welcome back to a new vlog. So namini home tour maltanalla. So nigulu enjoy malpar pandenwe. So let's start the video. Yes. So mulpak gwel. So Devi ಮೀನ್ ಮಲ್ಪರ ಹೆಲ್ಪ್ ಮಾಡಬೇಕೈತೆ. ಸೊ ಅಮ್ಮ ಮುಲ್ ಮೀನ್ ಮಾಡ್ತಾರೆ. ಒಂದು ಗುವೆಲ್ ಗೊತ್ತಿದೆ, ಗುವೆಲ್ ಅದು ಬಂದು lights went down when you feel lost in your shadow. Don't feel alone, don't scream so. Video malpole jana adale maltanulla. So una tulai puran ದೇವರನ್ನ ಬರ ಮುಖ ಮೂರ್ತಿಂಡು. ಸೊ ಏನು ಆತು ಮಲ್ಪನೆ ಹೋಗುಚಿ ಇವಾಗ ಪೋಡ್ ಲೋಕೊಂಡೆ ಎಂಕ ನಗತ್ಲ ಬುರ್ಚಿ ಮಾಡಿ ಅಂತ. ಸೊ ಒಂದೆಂಕಲ ಊರ್ದ ಪಕ್ಕ ಕುಟುಂಬದ ದೈವಸ್ಥಾನ ನಮ್ಮ ಜಾಲ್ದಂಡು. ಸೊ ಒಂದು ಓಕೆ ನೆಕ್ಸ್ಟ್ ಪತ್ತೊಂದು. ಸೊ ಒಂದು ನಮ್ಮ ಇಲ್ಲದನೆ ಒಂದು ಚಾಮುಂಡಿ ಪಕ್ಕ ಗುಲಿಗ ದೈವದ ಕಟ್ಟೆ. ಸೊ ಒಂದು ಒಂದು ದೈವಸ್ಥಾನ ಜಸ್ಟ್ ಐತುಲ ಒಂದು ಹೂ ನೀರು ದೀಪೇರು ಒಂದಲ ಎಸ್ ಬಕ್ಕ ನಮ್ಮ ಪೂರ ತೋಟ ಮೂಲು. ಊರ್ದಸಾನ ನಮ್ಮೆಲ್ಲದ ಒಂದು ದೈವದ ಪೂರ ಐಟೆ ಪೋದು ಐಟೆ ಕೋಲ ಹಾಕೊಂಡು ವರ್ಷಾವಧಿ ಕೋಲ ಇಡೀ ಮಟ್ಟ ಬಂಡಿ ಹೋಗ್ತಾರೆ. ಸೊ ಒಂದು ನಮ್ಮ ಅಕ್ಕನ ಮದ್ಮೆ ಟೈಮ್ ಮನೆ ಮಲ್ತೀನಿ ಜೋಕ ನಮ್ಮ ಕಸಿನ್ಸ್ ಮತ್ತು ಫ್ರೆಂಡ್ಸ್ ಅನ್ನು ಸೇರ್ ಮಾಡಿನಿ. ಸೊ ಎಸ್ ಒಂದು ನಮ್ಮ ಜಾರಿಗೆ ಮರ. ಸೊ ಎನ್ನ ಪಪ್ಪನ ಎಲ್ಲಿಯಪ್ಪನಿಗೆ ಮೂಲೆ ಗೊಬ್ಬೊಂದಿತ್ತೀನಿ. ಸೊ ಆಯ್ತು ಅವು ಒಂದು ನಮ್ಮಲ್ಲ ರೀಕ್ಯಾಪ್ಚರ್ ಮಾಡ್ಬೇಕು ಬಂದ್ರೆ ಒಂದು ಶೂಟ್ ಮಾಡ್ತೀನಿ ಜೋಕಲ್ಲಿ ಕಾಟಿ ಒಂದು ರಿಪಿಡ್. ಸೊ ಮತ್ತು ಅರೌಂಡ್ ಓಕೆ ಒಂದು ನಮ್ಮೆಲ್ಲದ ದೈವರ ಜಿಮಾದಿ ದೈವಸ್ಥಾನ ಅಂಚನೆ ಮೂಲ ಬತ್ತಂದ ಒಂದು ಊರ್ದ ಮಾಯಂದಲ ದೇವರು ತೋಜಡ ತೋಜನ ಓಕೆ ಒಂದು ನಮ್ಮ ಮಾಯಂದಲ ದೇವರು ಅಂಚನೆ ಇಂಚು ಬತ್ತಂಡ ಒಂದು ಯಾನೆ ಮದಿನಿ ದೊಡ್ಡ ಕಂಡು ವೈಕ್ ಕಾಡ್ತೀನಿ ರೀಪುಡಿ ಯಾನೆ ಕಟ್ಪುರ ಮಾಡ್ತದೆ ಅಡಿಗೆ ಶೂ ಕಾತಂಡ ಮತ್ತೆ ಒಂದು ನಮ್ಮ ದೊಡ್ಡಮ್ಮನ ಪಪ್ಪ ತಂಗಿಗೆ. ಸೊ ಯಾನ ಅಟ್ಟಾಡಿ ತಂದಿತ್ತು ಆಲ್ಟ್ರೇಟ್ ಮಾಡ್ತೀನಿ ಇಂಚ ನೈಸ್ ನಾ. ಎಸ್ ಓಕೆ ಮಕ್ಕಳಲ್ಲಿ ಮೂರು ಸತ್ಯ ದೇವರನ್ನ ಬಕ್ಕ ಒಂದಂಗಲ್ಲ ಫೋಟೋ ವಾಲ್. ಸೊ ದಿಸ್ ಇಸ್ ಬಾಗಿ ಪೂಜಾರಿ ದೊಡ್ಡ ಅಂಕಲ. ಹಾಯ್ ಮತ್ತೆ ಹಾಯ್ ಮತ್ತೆ ಹಾಯ್ ಮತ್ತೆ ಹಾಯ್ ಕುಳಂಚಾಲು ಮುಲ್ಪ ಇಡಬೇಡ ನಮ್ಮ ಕುಳಂಚಾಲು ಪಾವ. ಸೊ ಮುಲ್ಪ ಎಂಕಲ್ದ మన ವಾಶ್ರೂಮ್ ಪೂರ ಪಿದಾಯಿ ಒದತ್ತು ಬಂದಲ್ಲ ಕೋರಿಯ. ಓಕೆ ಸೊ ಎಂಕಲ ಒಂದು ಕೋರಿದ ಇಲ್ಲಿ ಅವು ಪೆತ್ತದ ಅವಲೊಂಜಿ ಬಾತ್ರೂಮ್. ಸೊ ಲಾಸ್ಟ್ ಒಂಜಿ ಬಾತ್ರೂಮ್ ಕೂಡ ಲಾಸ್ಟ್ ಒಂಜಿ ಟಾಯ್ಲೆಟ್ ಉಂಡು. ಸೊ ಒಂದು ನಮ್ಮ ಜಾಲ್
ಕುಡಂಜಾಲ್. ಸೊ ಅಲ್ಪ ಜಾಲ್ ಕುಡಂಜಾಲ್. ಓಕೆ ಇತ್ತೆ ಬಲೆ ಉಲೆ ಬಲೆ ಉಲೆ ಉಲೆ. ಸೊ ಮುಲ್ಪನೆ ದೇವರನ್ನ ಒಂದು ಎಸ್. ಸೊ ದೇವರನ್ನ ನಾವು ಓಕೆ. ಸೊ ಅಮ್ಮನ ಪುರ ಉಪ್ಪರ್ದ ರಾಶಿನ ಮೀನು ಪುರ ಉಂಡು. ಸೊ ದಿಸ್ ಇಸ್ ದ ಬೆಡ್ರೂಮ್ ಆ್ಯಂಡ್ ಪಪ್ಪ ಮನಗಲ ಫೋಟೋಸ್ ಅಲ್ಪ. ಸೊ ಇಟ್ ಈಸ್ 1993 ಮಾಡೆಲ್ ಆಫ್ ಫೋಟೋ. ಸೊ ದ್ಯಾಟ್ಸ್ ವೈ. ಆ್ಯಂಡ್ ಮುಲ್ ಪಪ್ಪ ಅಕ್ಕನ ಬಕ ಜೀಜಿನ ವೆಡ್ಡಿಂಗ್ಗೆ ಅಕ್ಕನ ಫ್ರೆಂಡ್ ರೋಯನ್ನೇ ಸಂತಿನ ಆರು ಕೊಡ್ತೀನಿ ಗಿಫ್ಟ್ ಒಂದು. ಸೊ ಮಸ್ತ್ ಹೆಡ್ ಪೆನ್ಸಿಲ್ ಆರ್ಟ್ ಮಾಡಿರ. ವರ್ಕ್ ಹಾರ್ಡ್ ಡ್ರೀಮ್ ಬೇಗ್ ಆ್ಯಂಡ್ ಅವು ಶ್ರದ್ಧಷ್ಟಿದ್ದಿ ಮಲ್ದಿನಿ. ಆ್ಯಂಡ್ ದಿಸ್ ಒನ್ ಈಸ್ ಕ್ರಿಯೇಟೆಡ್ ಬೈ ತುಷಾರ್ ಅಂಚನ್ ಎನ್ನ ಚಿಕ್ಕಮ್ಮನ ಬಗ್ಗೆ ಮಲ್ದಿನಿ. ಸೊ ಒಂದು ಬಕ ಒಂದು ಯಾ ಮಲ್ದಿನಿ ಯಾನ್ ಬಕ ನನ್ನ ಕಸಿನ್ಸ್. ಎಸ್ ಓಕೆ. ಕುಡಂಜಿ ರೂಮ್ ಒಂದು. ಸೊ ಒಂದು ದೊಡ್ಡ ಅನ್ನ ಒಂದೇನ ದೊಡ್ಡನ ರೂಮು. ಸೊ ಕುಡಂಜಿ ಒಂದು ಆ್ಯಂಡ್ ಕಬರ್ಡ್. ಸೊ ಮುಚ್ಚಕ್ಕೆ ಮಾರಿ. ಸೊ ಒಂದು ದೊಡ್ಡ ರೂಮು. ಕಮನ್ ಒಂದು ತುಷಾರ್ ಶರ್ಮಿಳ ಮಾಡ್ರೆ ಆಗಲ್ಲ ರೂಮ್ ಒಂದು. This is kitchen. So kitchen must ಸೊ ಗೈಸ್ ಬೆಲೆ ನಮ್ಮ ಕಿಡೆ ಫಸ್ಟ್ ಪೌಡ. ಸೊ ಕಿಡೆ ದಾಲಿದ್ದೀನಿ ಅವಳ ಪೆತ್ತ ಕೊರಿಜಿಕ್ಕ ಸದ್ಯಕ್ಕೆ. ಸೊ ಒಂದು ನಮ್ಮ ಕಿದೆ. ಸೊ ನಮ್ಮ ಕಣಕ್ಕೆ ಬೇಕಂತ ತಾರ ರಾಶಿ ಪಾಡ್ದ. ಎಸ್ ದಿಸ್ ಇಸ್ ಕಿದೆ ಆ್ಯಂಡ್ ಮೂಲ ನಮ್ಮ ಒಂದು ಕುಡಂಜಿ ಒಂದು ಜಸ್ಟ್ ಗೋಡೌನ್ ಟೈಪ್. ಆ್ಯಂಡ್ ಒಂದು ನಮ್ಮ ಕುಡಂಜಿ ದಾಕಂತೀನಿ ಕುಡಂಜಾಲ್ದ ಮೂವನೆ. ಸೊ ಬಾಜನ ಪುರ ಪಿದೆ ದಯಪಂಡ ಭೂತಗಾರ ಬರ್ತಾರ. ಸೊ ಬರೀ
ಸೊ ದಿಸ್ ಇಸ್ ಬೆಂದೂರು ಗುರ್ಕದ ಬೆಂದೂರು ನಮ್ಮ ದುಂಬು ಪರೈಲ ಇಪ್ಪತ್ತು నుంచి ಒಂದೇ ಬೆಂದೂರು ನಮ್ಮಕ್ಕ. ಎಸ್ ಮರ ಫುಲ್ ಓಪನ್ ನ್ಯಾಚುರಲ್ ಆಗಿ. ಸೊ ಕುಡನ್ಸ್ ಪಾರ್ಕಿಂಗ್ ಮೂಲಕ ಸೊ ಒಂದು ನಾರ್ಮಲ್ ಎಸ್ ಸೊ ಏನ ಗೌಡಿ ಅಕ್ಕ ಆಲ್ ಫುಲ್ ಸೀರಿಯಸ್ ಅದಲ್ಲ ನಮ್ಮ ಹೋಮ್ ಟೂರ್ ಮಾಡ್ಕೊಂಡು ಪೋಡಿಗೇಡು. ಸೊ ಬಲ್ಲಿ ಒಂದು ನಮ್ಮ ತೋಟ ಇಷ್ಟ ಮಾತ್ರ ನಮ್ಮ ಬಾಕ ಇದ್ವಿ. ಎಸ್ ಟ್ಯಾಂಕರ್ 15 ಸಲ ಟ್ಯಾಂಕರ್ ನೀರು ಪೋಕೊಂಡು ನಮ್ಮ ಗುವೆಲ್ ಹಿಡಿದು. ಸೊ ನಮ್ಮ ಪುರ ಜಪ್ಪು ಕ್ಲೀನ್ ಮಾಡಿ ಗುವೆಲ್ ಸ್ಟೋಕ್ ಹಾಕೊಂಡು ಖುಷಿ ಹಾಕು. ಸೊ ಒಂದೇ ಕಲ ಗುವೆಲ್ ಆ್ಯಂಡ್ ಒಂದು ಸಾಂಗ್ ಒಂದು ಉಲ ಇಂಚ ಬರ್ತದೆ ಬೊಲ್ಲ ಬರ್ಪಿನ ಬನ್. ಸೊ ಮೂಲ ಪದಾರ್ಥ ಪಂಡ ಮೂಲ ನಮ್ಮ ನಂದಿನಿ ರಿವರ್. ಸೊ ಬನ್ನಿ ನಮ್ಮ ನಂದಿ ರಿವರ್ ಸೊ ಅಷ್ಟೇ ಒಂದು ಯಾ ಬೋಟ್ ಆಯ್ತು ವೀಡಿಯೋ ಇತ್ತಿನ ಪಾಡುವೆ ಎಂಚ ಬೊಲ್ಲದ ಟೈಮ್ ಎಂಚ ನಮ್ಮ ಇருந்து. ಸೊ ಒಂದು ಮೇನ್ ರೋಡು ಪಂಡ ನೀರಿಜ್ಜತೆ. ಸೊ ಅಂಚದು ಇಂಚ ಆತೀನಿ ಬಟ್ ಅವು ನಮ್ಮ ಎಕ್ಕಾರ್. ಸೊ ಅವು ಎಕ್ಕಾರ ಒಂದು ನಮ್ಮ ನಂದಿನಿ ರಿವರ್. ಸೊ ಎಸ್ ಸೊ ಅಲ್ಪ ಸ್ನಾನ ತೋರಿಸಿ ಶೋಕದ ಆ್ಯಂಡ್ ದಿಸ್ ಇಸ್ ಮೈ ಹೋಮ್ ಟೂರ್. ಕ್ಯಾಮರಾಮ್ಯಾನ್ ಆಯ್ನ ದೇವಿ ಪ್ರಸಾದ್ ಖಾಟೀಲ್ ಮೇರೆಗೆ ಸೋಲ್ಮೇಲೆ ಸಂದೈತ ಮಲ್ತೊಂದಿಲ್ಲ ಅಂಚನೆ ಮೇರೆಗೆ ದೇವರ ಆಯುಷ್ಯ ಆರೋಗ್ಯ ಸುಖ ಸಮೃದ್ಧಿ ಕೊರ್ದು ಕಾಪಾಡು ಪಂದಯಾನಕ್ಕೆ ಏನಂದಿಲ್ಲ. ಸೊ ಹೌ ವಾಸ್ ಅ ಫೀಲಿಂಗ್ಸ್ ಆಫ್ ಗುಡ್. ಸೊ ಮಸ್ತ್ ಖುಷಿ ಆ್ಯಂಡ್ ಹೋಮ್ ಟೂರ್ ಮಾಡ್ತದೆ ಅಂಚೆನಿ ನೆಕ್ಸ್ಟ್ ಬ್ಲಾಗ್ ಆಯ್ನದು ಬೇಗ ಪಾಡಪ್ಪ ಅಂದು ಆದ ಮೂಟ ಪೂರಾಗಲೇ. ಸೊ ಗಾಯ್ಸ್ ಟೇಕ್ ಕೇರ್ ಬಾಯ್ ಬಾಯ್ ಅಂಚೆನಿ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ದಿಸ್ ಬ್ಲಾಗ್ ಆ್ಯಂಡ್ ಈಗಲೇ ಮೋರ್ share, subscribe and comment, like. So I hope you guys are enjoy this vlog. So next vlog that take care. Bye bye. Say bye. Bye.